V4 news ದ ಊರೂರದವರು ಕಾರ್ಯಕ್ರಮ ನಿಗಲೇನು ಮಾತಾಡ್ಕೊಂಡಲ್ಲೇ ಸ್ವಾಲ್ಮ ಸಂದಾದ ಎಂಕಲ್ ಪಂಪಿನ ಇಂಚಿನ ಬಂಡ ಉಬಾರದಲ್ಪ ಪೋಂಡು ಬಂಡ ಉಬಾರದಲ್ಪ ರಡ್ಡು ತುದೆ ಬತ್ತು ಸೇರು ನಿಗಲೆ ಗೊತ್ತುಂಡು. ಆ ತುದೆ ಇಂಚಿ ಬರ್ನಾಗ ನೆಕ್ಕಿಲಾಡಿ ತಿಕ್ಕುಂಡು. ನೆಕ್ಕಿಲಾಡಿದ ಬದಿಕ್ ಪೋಂಡ ಬಿಳಿಯೂರು ಪಂಡು. ಒಂದೆಂಚ ಬಿಳಿಯೂರು ಎಂಚ ಬತ್ತುಂಡು, ಉಬಾರ ಎಂಚ ಉಪ್ಪಿನಂಗಡಿ ಆತಂಡ ಬಿಳಿಯೂರು ಕೂಡ ಅಂಚೆನೆ ಆತಂಡು. ಒಂದು ನಿಜವಾದ ಸುರುಕು ಇತ್ತಿನಿ ಬೊಳಿಯೋರು. ಬಿಳಿಯೂರುಡು ಬೊಲ್ದುದಾಲ ಇಜ್ಜಿ, ಅಲ್ಪ ಬೊಳ್ಳ ಬರಪುಂಡು, ತುದೆತ ಅರುಟುಂಡು, ಅಂಚಾದವು ಬೊಳಿಯೂರು ಆದಿತ್ತಿನವು. ಎಂಚ ಉಬಾರನು ಉಪ್ಪಿನಂಗಡಿ ಮಲ್ತಾರೆ ಅಂಚನೆ ಬೊಳಿಯೂರುನು ಬಿಳಿಯೂರು ಮಲ್ತು ಮಾಡಿದೆ. ಉಳ್ಳಾಲಡುಂಡು ಬೊಳಂಗರೆ, ಸಮಣ ಬೆಳಗೊಳ್ಳಡುಂಡು ಬಿಳಿಕೊಳ. ಒಂದು ಪೂರಾ ಮೂಲ ಎಂಕಲ ಎಂಚಿನ ಎಂಕಲ ಬೋಳೂರು ಬೊಳ್ಳಾರು ಬೋಳೂರುಡು ಎಂಚೆ ಎಂಕಲು ಉತಂದ ಬೋಳೂರುಡು ಉತಂದಿತ್ತ ಲಕ್ಕನೆ ಒಂದು ಪೂರಾ ಬೊಳ್ಳ ಬೊಳ್ಳ ಬಣ್ಣ ನೀರು ನೀರು ಸಂಬಂಧಪಟ್ಟಿನ ಊರು ಪಂಡದ ಎಂಕಲೆ ಮಾತ ತೆರಿದುಪ್ಪುನ ಸಂಗತಿಯೇ ಆದುಂಡು. ನೀರು ಪಂಡಿ ಪಕ್ಕ ನೀರು ಎಂಚ ನೀರ್ದ ಗುಣದಾದ ನೀರ್ದ ಗುಣ ಎಂಚಿನ ಪಂಡ ಅವು ಪರಪನಗ ಸೀದ ಪೋಪುಜಿ, ಸೀದ ಪೋರೆಗೆ ಆಪುಜೆ. ಎಂಚ ಕಾರು ಅಂಚಿಡೊಂಜಿ ಇಂಚಿಡೊಂಜಿ ಪಾಡಲು ನೀರು ಕೂಡ ದುಂಬು ಪೋವಡುನ್ನಾಡ ಐಕ್ ಒಂಜಿ ತಿರ್ಕಾಸ್ ಬೋಡು. ತಿರ್ಕಾಸ್ ಇತ್ತನ ಮಾತ್ರ ಅವು ಸರ್ಕ ದುಂಪೋಪುಂಡು. ಇತ್ತೆ ಒಂಜಿ ನೀರಿನ ಒಂಜಿ ಬೊಟ್ಟ ಬುಂಡ ಅವು ಮಣ್ಪಂದ ಉತ್ತೊಂದು ಉಪ್ಪುಂಡು. ಆ ನೀರನ್ನು ಒಂಚ ಸರ್ತ ಗಿರೆ ಅಂತ ನಿಧಾನ ಪೋಪುಂಡು, ಅಡ್ಡ ಗಿರೆ ಬಂಡ ಸರ್ರ ಪೋಪುಂಡು. ಇಂಚೆನೆ ಒವ್ವೇ ಒಂಜಿ ತುದೆ ತೋಡು ತೊರೆ ಪಾರು ಮಾರು ಪೂರಲ ಕೂಡ ದುಂಬು ಪೋವಡುನ್ನಡ ತಿರ್ಗದು ತಿರ್ಗದು ಪೋಪ. ಆ ತಿರುಗು ತಿರುಗು ಪೋಪಿನ ಗುಣದಾದ ಪಂಡ ಮಾತಾ ಕಡೆಟ್ಲ ಒಂಜೊಂಜಿ ಜಾಗನು ಕೋಳಿ ಕೋಡುಪ್ಪು, ಕೊಲ್ಲಿ ಉಪ್ಪು, ಕೋಡಿ ಉಪ್ಪು, ಕಾಸರ ಕೋಡುಪ್ಪು, ಕಾಸರ ಗೋಡುಪ್ಪು, ಕೋಡಿ ಊರುಪ್ಪು, ಕೋಡಿ ಕಡೆ ಉಪ್ಪು ಇಂಚಿನ ಪೂರ ಕೊಟ್ಟುಲೆನು ತುದೆಕ್ಕಲು ಉಂಟು ಮಲ್ಪ. ಕಡಲ ಬರಿಟ್ಲ ಅಂಚಿನ ಕೊಟ್ಟುಲೇನು ಉಂಟು ಮಲ್ಪ, ಊರ್ದೊಲ ಅಂಚಿನ ಕೊಟ್ಟುಲೇನು ಉಂಟು ಅಲ್ಪ. ತುದೆಕ್ಕಲ್ನ ಗುಣ ಅವು. ನಿಗಲು ಕಾರವಾರದ ಆಪೆಲ್ ಪೊಡ್ಲ ಕಾಸರ ಕೋಡುಂಡು, ತುಳುನಾಡ ತೀರ್ಥ ಪೊಡ್ಲ ಅಲ್ಪ ಕಾಸರ ಗೋಡುಂಡು. ಒಂದು ಪೂರಲ ತುದೆಕ್ಕಲು ಕಡಲ ಅರುಟು ಉಂತು ಮಲ್ತಿನ ಕೋಡುಗೆ ಸಂಬಂಧಪಟ್ಟಿನ ಉತ್ತಿನ ಮೂಡು. ಕೋಳಿಕೋಡು ಅವೆಲ್ಲ ಕೇರಳದ ಉಲಯ ಪಂಡ ಕೋಳಿಕೋಡುಂಡು. ಕೋಳಿಕೋಡು ಒಂಜಿ ಕೋಡು ಮಾತ್ರ ಅತ್ತು. ಕಡಲ ಬದಿಟ್ ತುದೆ ಉಂಟು ಉಂಡಾಯಿನ ಕೋಡು ಅತ್ತಾವಂದೆ ಅಲ್ಪ ಕೋಳಿ ಕೊಲ್ಲುಂಡು. ಈ ಕೋಳಿನ್ಪಿನ ಊರು ತುಳುನಾಡು ಪತ್ತಿರುವ ಕಡೆಟುಂಡು, ಬೇತೆ ಬೇತೆ ರೂಪಡುಂಡು. ಪುದುಕ್ಕೋಳಿ ಬಣ್ಣದುಂಡು, ಅಂಚೆನೆ ಕುದುಕ್ಕೋಳಿ ಬಣ್ಣದುಂಡು. ಈ ಕೊಲ್ಲಿ ಎನ್ಪಿನ ಶಬ್ದದಾದ ಉಂಡು ಅವು ಕೋಳಿ ಎನ್ಪಿನ ರೂಪಡ್ಲ ತೋಜಿದು ಬರ್ಪಿನೇ ನೆತ್ತ ಮೂಲೊಡುಪ್ಪುನ ಅಂಚಿನ ಅರ್ಥ ಆದುಂಡು. ಅಂಚಿನ ಕುದುಕೋಳಿ ಉಪ್ಪು, ಪುದುಕೋಳಿ ಉಪ್ಪು, ಕೋಳಿಕೋಡುಪ್ಪು ಒಂದು ಪೂರಲ ಕೂಡ ಕೋಳಿ ಪಂಡ ತಿನ್ಪಿನ ಕೋರಿ ಅತ್ತು. ಒಂದು ಕೊಲ್ಲಿ ಬಕ್ಕ ಕೋಳಿ ಆಪಿನ ಲಕಾಳ ಲಕಾರ ಬದಲಾತಿನ ರೀತಿ ಉಪ್ಪುನ ಊರುಲಾದುಂಟು. ಅಂಚೆನೆ ಕೋಡಿ ಇನ್ಪಿನ ಊರು ಕೂಡ ತುದೆಕ್ಕಲು ಉಂಡು ಮಲ್ತಿನ ಊರೇ ಆದುಂಡು. ತುದೆಕ್ಕಲು ತಿರ್ಗಾಯಿನಲ್ಪ ಬೇತೆ ಬೇತೆ ರೀತಿಯ ಊರು ಆಪಿನ, ತೋಡುಲು ತಿರ್ಗಾಯಿನಲ್ಪಲ ಬೇತೆ ಬೇತೆ ರೀತಿಯ ಊರು ಲಾಪ. ಚನ್ನಗಿರಿ ತಾಲೂಕು ಪೋಣ ಅಲ್ಪ ಒಂಜಿ ಸೂಳೆಕೆರೆ ಪಡೋದುಂಡು. ಅವು ನಿಜವಾದ ಸೂಳೆಕೆರೆ ಅಥವಾ ಸೂಳ್ಕೆರೆ. ಅವು ಎಂಚ ಸೂಳ್ಕೆರೆ ಪಂಡ ಅಲ್ಪ ಒಂಜಿ ತೊರೆ ಇತ್ತಲ್ಲ, ಆ ತೊರೆಯನ್ನು ತಿರುಗುನ ಜಾಗಡು ಒರಿನ ಜಾಗವು ಕಟ್ಟ ಕಟ್ಟದ ಆ ಮಲ್ಲ ಕೆದುನು ಉಂಡು ಮಲ್ತದೇರು. ಅಂಚನೆ ಎಂಕಲ್ಲ ಈ ಜಿಲ್ಲೆದ ಕಡೆತ ಅರುತ ತಾಲೂಕು ಆಯ್ನ ಸುಳ್ಯಗ್ ಪೋಂಡ್ ಪಂಡ ಎಂಕಲೆಗಿತೆ ಗೊತ್ಪುನು ಸುಳ್ಯದ ಪೇಟೆ. ಆಂಡ ಮೂಲೊಡು ಸುಳ್ಯದ ಪೇಟೆ ದುಂಬು ಅಲ್ಪ ಒಂಜಿ ಸುಳ್ಯ ಪಂಪಿನ ಊರಿತ್ತಿನ ಒಲ್ಪ ಉಂಡು, ಅವು ತುದೆತ ಅರುಟುಂಡು. ಅಲ್ಪ ತುದೆ 200 ಡಿಗ್ರಿಗೆ ತಿರ್ಗುಂಡು. ಅಂಚಾದವು ಸೂಳ್ ಅನ್ಪಿನ ಜಾಗೋಡು ಆ ಊರು ಆತಂಡು. ಆ ಊರು ಬೊಕ್ಕ ಪ್ಯಾಂಟೆ ಆದ ಬುಲೆಯಿನದ ಸೂರ್ದ ಬದಿಟಿತ್ತಿನ ಗುಡ್ಡಡಿ ಇನ್ನಿತ ಪ್ಯಾಂಟೆ ಬುರೆದನು. ಇಂಚ ತುದೆಕ್ಕಲು ಮಲ್ಪುನ ಕೋಡಿ ಉಪ್ಪು, ಕೊಲ್ಲಿ ಉಪ್ಪು, ಸೂಳುಪ್ಪು ಒಂದು ಪೂರಲ ಕೂಡ ಊರೂರ್ದ ಉರುಟು ಬರ್ಪಿನ ಅತಿ ಮುಖ್ಯವಾಯಿನ ಸಂಗತಿ ಆದುಂಡು ಪಣಂದು ಇನ್ನಿತ ಊರೂರ್ದ ಊರುಕು ಒಂಜಿ ಕಡೆ ಪಡೊಂದು ತೂ ಒಂದು ಪ್ಲೇ ವಿ4 ನ್ಯೂಸ್ ಬಗ್ಗೆ ಅಂಕಲ್ನ ಯೂಟ್ಯೂಬ್ ಚಾನಲ್ ನಿಗಲು ಮಾತ ಸದಸ್ಯರಾಲೆ ಪಡೊಂದು ಮಲ್ಪಂದುಲ್ಲೆ ಕುಡಂಜಿ ಸೊಲ್ಮೆ.